ನಮಸ್ಕಾರ ಫ್ರೆಂಡ್ಸ್, ಇನಿಯಾನು ಕೋರಿದ ಪಚ್ಚೆ ಮಸಾಲೆನು ಮಂತು ತೋಜ್ಪಾವೊಂದುಲ್ಲೆ. ಇಂದೆನ್ ಎಂಚ ಮನ್ಪುನಿ ಪಂದ್ ತೂಕನೆ ಬಲಿ. ಕೊತ್ತಂಬರಿ ಸೊಪ್ಪು 50 ಗ್ರಾಮದಾತ್ ದೆತೊಂದೆ. ಅಂಚನೆ ಪುದೀನ ಸೊಪ್ಪು 50 ಗ್ರಾಮದಾತ್. ಕಾಯಿ ಮುಂಚಿ 3 ದೆತೊಂದೆ, ಜಾಸ್ತಿ ಬೋಡಿತ್ತನೆ ಜಾಸ್ತಿ ಪಾಡೊನೊಲಿ. ಶುಂಠಿ ಬೊಳ್ಳುಳ್ಳಿ 14 15 ಎಸಳು. ಕೊಜಪು ಅರ್ಧ ಕಪ್ಪು ದಾತ್. ಈತೆನ್ ಪಾರ್ದು ಸಣ್ಣ ಕಡೆ ಉಂಡಾಂಡು ತುಲೆ ಇಂಚನೆ ಸಣ್ಣ ಕಡೆ ಉಂಡಾಂಡು. ಮಣ್ಣದ ಬಿಸಲ ದೆತೊಂದೆ, ಅವು ಎಡ್ಡೆ ಕಾಯಿನ ಬೊಕ್ಕ 2 ಟೇಬಲ್ ಸ್ಪೂನ್ ದಾತ್ ತುಪ್ಪನು ಪಾಡೊಂದುಲ್ಲೆ. ತುಪ್ಪ ಬೊರ್ಚಿತ್ತುಂಡ ಎಣ್ಣೆ ಪಾಡೊನೊಲಿ. 2 ನೀರುಳ್ಳಿ ಸಣ್ಣ ಮೂರ್ದಿನ ಪಾಡೊಂದೆ. ನೀರುಳ್ಳಿ ಬೇತಿನೇಟ ತುಪ್ಪಡು ಇಂಚನೆ ಪೊತ್ತೊಂದುಪ್ಪೊಡು. ನೀರುಳ್ಳಿನ ಬ್ರೌನ್ ಮನ್ಪುನದಾಲ ಬೊರ್ಚಿ, ಅವು ಬಾಡ್ನೇಟ ಅವೇನು ಪೊತ್ತುಂಡ ಯಾವು. ಇತ್ತೆ ಕೋರಿನ ಪಾಡೊಂದುಲ್ಲೆ. 1 ಕೆಜಿ ಕೋರಿನ ದೆತೊಂದೆ. ಬೋನ್ಲ ಬೋನ್ಲೆಸ್ಲ ರೆಡ್ಡೆನ್ಲ ದೆತೊಂದೆ. ಕೋರಿನ ಪಾಡೊನ್ನ ಬೊಕ್ಕ ತುಪ್ಪಡು ಒಂತೆ ಪೊರ್ತವೇನು ಪೊತ್ತುಂಡಾಂಡು. 2 ನಿಮಿಷದ ಪೊರ್ತು ಕೋರಿನ ಪೊತ್ತೊಂದೆ. ಇತ್ತೆ ಐಕ್ ಮಂಜಲ್ದ ಪೊಡಿ ಅರ್ಧ ಟೀ ಸ್ಪೂನ್ ದಾತ್, ಮುಂಚಿದ ಪೊಡಿ 1 ಟೀ ಸ್ಪೂನ್ ದಾತ್, ಅಂಚನೆ ಉಪ್ಪು ಉಪ್ಪು ರುಚಿಗೆ ಬೋಡಾಯ್ನಾತ್. ಈತೆನ್ ಪಾಡೊನ್ನ ಬೊಕ್ಕ ಸರಿಟ್ ಮಿಕ್ಸ್ ಮಂತುದು 5 6 ನಿಮಿಷದ ಪೊರ್ತು ಲಿಡ್ ಮುಚ್ಚಿದು ಬೇಪ ಉಂಡಾಂಡು. ಯಾನ್ ಮೂಲು 5 ನಿಮಿಷದ ಪೊರ್ತು ಬೇಪ ಉಂದೆ. ಐದ ಬೊಕ್ಕ ಕಡೆ ದೀತಿನ ಪಚ್ಚೆ ಮಸಾಲೆ ನೈಕ್ ಪಾಡೊಂದುಲ್ಲೆ. ನೀರು ಬೋಡಿತ್ತಂಡ ಒಂತೆ ನೀರ್ನು ಪಾಡೊನೊಲಿ. ಯಾನ್ ನೀರ್ನು ಪಾಡೊಂದಿಜಿ. ಕೋರಿಡಿತ್ತಿನ ನೀರೇ ಬುಡ್ತುಂಡು. ಐಟೆ ಯಾನ್ ಕೋರಿನ ಬೇಪ ಉಂದುಲ್ಲೆ. ಗ್ರೇವಿ ಬೋಡಿತ್ತಂಡ ಒಂತೆ ನೀರ್ನು ಪಾರ್ದು ಲಿಡ್ ಮುಚ್ಚಿದು ಬೇಪ ಉಂಡಾಂಡು. ಇತ್ತೆ ತೂಲೆ ಕೋರಿ ಬೇಯ್ತದುಂಡು, ತುಪ್ಪ ಮಾತ ಬುಡ್ತುಂಡು. ತೊಜ್ಪ ಉಂದುಲ್ಲೆತ್ತೆ ಕೋರಿ ಎಡ್ಡೆ ಬೇಯ್ತದುಂಡು. ಯಾನ್ ಮೂಲು ಗಸಿನ ಮನ್ಪುನೇರ್ದಾದ್ ನೀರ್ನು ಜಾಸ್ತಿ ಪಾಡೊಂದಿಜಿ. ನನಂದೇಕ ಅರ್ಧ ಟೀ ಸ್ಪೂನ್ ದಾತ್ ಗರಂ ಮಸಾಲ ಪೊಡಿ, ಕಸೂರಿ ಮೇತಿ ಒಂತೆ ಪಾಡ್ನ ಯಾವು, ಜಾಸ್ತಿ ಬೊರ್ಚಿ. 1 ಟೇಬಲ್ ಸ್ಪೂನ್ ದಾತ್ ಕ್ರೀಮುನು ಪಾಡೊಂದುಲ್ಲೆ, ಫ್ರೆಶ್ ಕ್ರೀಮುನು ಪಾಡೊಂದುಲ್ಲೆ. ಕ್ರೀಮು ನಿಕ್ಲೆ ಬೋಡಿತ್ತನ ಮಾತ್ರ ಪಾಡೊಂಡಾಂಡು, ಇಜನ ಪಾಡೋಡು ಪಂದು ದಾಲಜ್ಜಿ. ಈ ಕಜಿಪ್ಪು ಚಪಾತಿ, ದೋಸೆ, ಪರೋಟ ಅಂಚನೆ ಆಪಗ್ಲ ಮಸ್ತ್ ಎಡ್ಡೆ ಆಪುಂಡು. ಒರ ಟ್ರೈ ಮಂತು ತುಲಿ. ಕ್ರೀಮುನು ಕೋರ್ದೊಟ್ಟಿಗೆ ಮಿಕ್ಸ್ ಮಂತುದಾತುಂಡು. 5 ನಿಮಿಷದ ಪೊರ್ತು ಗ್ಯಾಸ್ನು ಲೋ ಫ್ಲೇಮ್ ದೀದ್ ಬೇಯ್ಪ ಉಂಡಾಂಡು. ತುಲೆ ಯಾನ್ ಮೂಲು ಲಿಡ್ನು ಓಪನ್ ಮಂತ್ ತೋಜ್ಪಾವೊಂದುಲ್ಲೆ. ಕೋರಿದ ಕಜಿಪು ರೆಡಿ ಆತುಂಡು. ತುಲೆ ತೋಜ್ಪಾವೊಂದುಲ್ಲೆತ್ತೆ, ತುಲೆ ಏತ್ ಪೊರ್ಲು ಬೈದುಂಡು. ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಎನ್ನ ಚಾನೆಲ್ನು ನನಲ ಸಬ್ಸ್ಕ್ರೈಬ್ ಮನ್ಪಂದಿನಕ್ಲು ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. Thank you.